ఏ రావులు ఇందేరియా అవిన దని ఓ ఇందేనా ఏమండి పనం ఇంత మళ్ళా కురేపాటు కంజూసు మేడం మోనే తూ నాకు ಗೊತ್ತಾಪುಂಡು ಈ ಪನ್ನಂದವ ಸತ್ಯ ಬೈ ಇನ್ನ ಏತ್ ಬಾಕಿ ಉಂಡು ನನ್ನರ್ದುಕ್ಕಿ ಬೇಲೆ ಬರ್ಪನ ಬೊಡ್ಚಾವ ದಾ ಪತನ್ ಪೋ దని రావులు కుళ్ళుగానా ಸಾಮಿನ నీకేతు పండలాకి నీకు దాల బుద్ధి అర్పించి నీకు ಹೇ ಗಾಯಿಗೆ ದೀಯಾಗ ಹಾಕುನ ಪಾಪ ಬಾಲೆಗಂಚ ಹಾಕರಬಲ್ಲಿ ಎಲ್ಲಿ ಆಯ್ತಾಯಿ ಪಾಪ ಈ ಬಿಲ್ ಪೊಡ್ಚಾವಾ ಬಲ ನಿಕ್ಕೆ ಐಸ್ ಕ್ರೀಮ್ ದತ್ತು ಬರ್ಪೆ ನಮ್ಮ ಮೊಬೈಲ್ ಆರ್ಡರ್ ಮಾಡ್ಪುಗ ಬಲ ಬಿಲ್ ಪೊಡ್ಚಾವಾ ಪಾಪ ಬಾಲೆ ಆರ್ಡರ್ ಮಾಡ್ಪುಗ ನಿನ್ನ ಮೊಬೈಲ್ ಹೊಡೆಬಿಟ್ಟು ಅವೇರೆ ನಮ್ಮ ಮೊಬೈಲ್ ಆಣಮನಿ ಹಾಲ್ ಮಂತನದಿ బుక్కేరే ఆయనే ఐక్యతే నాకొనితన ಅಯ್ಯೋ ದೇವರೇ ಇನ್ನು 15,000 ಮೊಬೈಲ್ ಧರ ಮುಗುಪು ಹಲೋ ಗಾಡಿ ಇತ್ತೆ ರೆಡಿ ಉಂಡು ಎಡ್ಡೆ ಮಾಡೆಲ್ ಖಾಲಿ 16,000 ಕೊರ್ಲೆ ಪತವಲೆ ಆತಿ ಗಾಡಿ ಎಡ್ಡೆ ಕ್ಲೀನ್ ಗಾಡಿ ಕೊರುಪುನವ ಅಂದು ಎಂಚ ಬೋಡ ಇರೆ ಗಾಡಿ ಬೋಡ ಬೋಡಿತ್ತಂದೆ ಎಡ್ಡೆ ಮಾಡೆಲ್ ಅನ್ನ ಬಾರಿ ಎಡ್ಡೆ ಗಾಡಿ ಮಾತ್ರ ಏತು ಬನ್ಪಾರು ಖಾಲಿ 16,000 ಆತಿ ಇಂದಿರ್ದು ಕಮ್ಮಿ ಏರ್ಲ ಕೊರ್ಪಿಜಿರು ಕಾಸು ಅಂತ ಕಮ್ಮಿ ಈಗ ಇಕ್ಕದೆ ಮಂಡಿಚ್ಚ ಇರಡೆ ಏತುಂಡು ಏತಿಪ್ಪು ಕರೆಂಟ್ ಬಿಲ್ ಕಟ್ಟರೋದಿತ್ತು ನಾವು 1,000 ಉಂಟು ಇನಿಕ್ ಈತಿಯವನ ಕಾಸು ಅಡ್ವಾನ್ಸ್ ಬಾಕಿ ದಬ್ಬರು ಬುಕ್ ಅವರ್ಲೆ ಉಂತ್ಯಾ ಚೂರು ಗಿರಾಕಿ ದಿಕ್ಕೇರು ಯಾ ಬುಕ್ಕ ನಿಕ್ ಬೇತ ಗಾಡಿ ಇತ್ತ ಹನ್ಪೆ ಟ್ರಯಲ್ ತೋಲಿಯಾ ಟ್ರಯಲ ಉಂತ್ಲೆ ಒಂದು 5 ನಿಮಿಷ ಕೀ ಬತ್ತರ್ಬೆ ಗಾಡಿ ಮಾತ್ರ ಲಾಯ್ಕೊಂಡು ಜಮ್ಮುದ ಲಾಯ್ಕೊಂಡು ಲಕ್ಯ ಬೇರೆ ಅಣ್ಣ ಗಾಡಿ ದಾದ ಗಾಡಿ ಅಡ್ವಾನ್ಸ್ ಕೊಡ್ತೆ ಏನೇ ಗಾಡಿ ಮುನ್ಸ್ಕೊಡ್ತಾನ ಅವು ಅಡ್ವಾನ್ಸ್ ಕೊಡ್ತೀನಿ ಬೇಯ್ತೀನಿ ಮೂರು ಲೇಟ್ ಅಯ್ಯೋ ದೇವರ ಇತ್ತಿಂಚಿನ ఇందన్న ఎంచండన్న ಬಾರ್ಸಕೊಡು ಆ ನಾಯಕ ಸನ್ಯ ಅಂಚನೆ ತಿಂದ ಅರ್ಧ ಬುಡ್ದಿತ್ತುಂಡು